ನಾನು ಇನ್ನ ಕಿನ್ನೆ ಬೇರೆಲ್ಲ ತೋಜ್ಪಲ್ಲ ದಾಗ ಮೂಲ ಪರ ಮಿಕ್ಕಲ್ ಇಲ್ಲ ಗೊತ್ತುಲಿ ಈ ಮನ್ಪೋಲಿ ಕಿನ್ನೆ ಬೇರೆಲ್ಲ ತೋಜ್ಪಲ್ಲ ಕಿನ್ನಿ ಬರಲ್ಲ ದಾಟೊಂಡಿಯಾ ಅಂತು ಉಂಗಿಲ ಹೊರತು ಅಂತು ಹೋಂಡಿಯಾ ಉಂಟು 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 ಧ್ಯಾನ್ಗೇನು ನಲ್ಲು ಕಿನ್ನಿ ಬೇರೆಲ್ಲ ತೋಚ್ಪಾವ ಹೋಂಡು ಹೋಂಡು ಉಂಗಿಲೆಚ್ಚಿ ಉಂಗಿಲೆಚ್ಚಿ ಉಂಗಿಲ ಅನ್ಬೋದನ ಒಂದು ನಿಮಿಷ ತುಕ ನಿನ್ನ ಮುಂಕು ದೈಪು ನಲ್ಲು ಮುಂಕು ತಿರ್ಗಾ ಒಂಚೂರು ತೋಲ ಹೋಂಡು ಹೋಂಡು ದಾದ ಮುಂಕುದ ಮುಂಕು ಉಂಡತ್ತವಲೆ ಮುಂಕು ಮುಂಕತ್ತೆ ಮುಂಕುದ ಟಿಕ್ಕಿ ಉಂಡು ಮುಂಕುದ ಟಿಕ್ಕಿ ಉಂಡು ಯಾರು ಭಾರಿ ಬ್ರಹ್ಮೋಡು ಮಾರೆ ಎನ್ನ ಸೊಂಟದ ಉರ್ಕುನು ಕಲಡ್ಡದು ಕಲಡ್ಡದತ್ತು ಕರಪದು ಕರಪ್ಪದು ಮಲ್ತು ಗೊತ್ತುಂಡ ಕಲಡ್ಡವನು ಅವಲ ಕಪ್ಪು ಕಪ್ಪು ಸೊಂಟದ ಉರುಕು ಅವು ಕಪ್ಪು ಆದತ್ತು ಬಂಗಾರ ಒಂದು ಉಂಗಿಲೆಲ್ಲ ಒಂದು ಮುಂಕುದ ಟಿಕ್ಕಿಲ್ಲ ಅವು ಇಜ್ಜಿ ಓಡು ಓಡು ಉಂಟು ಅಮಸರ ಮಲ್ತನ ಆಪಡ ಕೆಲವು ಸರ್ತಿ ಮೀನಾಗ ಮತ್ತೆ ದತ್ತಿ ಪೇರು ಕೆಲವು ಪಂಜೋಲು ಹೋಗ್ಬೇದೀಪನು ಶೇಖರ ತಾಳ್ಮೆ ಬೋಡು ತಂದಿಜ್ಜಿನಿ ಶೇಖರ ಬನ್ಮಗೇನು ಅಲ್ಲಿ ತುರ್ಕ ಪಾಲನ ಪೋಂಡು ಓ ಸತ್ಯ ಅಲ್ಲಿ ಪೋಪದಲ್ಲ ಈತ ಪೋಪಪ್ಪ ನಂದು ಇನ್ನು ಉಂಗಿಲದತ್ತಿ ದೀಪಾಲು ಎಲ್ಲ ಮುಂಕುದಂದೆ ದೀಪಾಲು ಎಲ್ಲ ಮದ್ಮೇನಕ ಎನ್ನ ಕರಿಮಲ್ಲ ಕೊಣ ತಲ್ಪನೆ ಅಲ್ಲ ಅದು ಕರಿಮಣಿ ಆಪದೆ ಪುಣಿ ತೀರ್ಬೋಣ ಮಾತ್ರ ಈ ಕಂಚತ್ತನ್ನ ಅಲ್ಲಿ ಮೀನಾಗ ಒಳ ದಿಯಲ್ಲಂಡ ಆತರ ನೇರು ದೀಪೊಡ್ಚ ಹೆಚ್ಚು ಪಾತ್ರ ಮರ ನಲ್ಲು ಅವು ಒಂಜಿ ಕಿನ್ನಿ ವಿರಿಯಲ್ಗ ಅವಳ ಉಂಗಿಲ ಅಂಬದೈತಾಗ ಓಡಿ ಹೊತ್ತು ಅವು ಬಿಗ್ಗಿಯರ ಶುರು ಆತನಂದು ಐಕ್ಯಾನ್ ಬೆತ್ತದೀತೆ ಗಾಯ ಆತನವು ಮೂರ್ದು ಹೋತು ಸಪೂರ ಆಯ್ತಾ ಅಂದು ಅವು ಕಿನ್ನಿ ವಿರಿಯಲ್ ತೋರ ಅನ್ನಾಗ ಅವು ಈತೆಲ್ಲ ಅವು ಬರ್ತೆ ಅದನಟೆ ಮೂರ್ದು ಹೋತು ಐಕದೆತ್ತನೇನಾ ಐಕದೆತ್ತನೆ ಮೂಂಕು ಕೊಂಚ ಬೊಟ್ಟಗುಲ್ಲದೆಗೆತ್ತ ಆಯ್ತಾ ಅಂಡೆ ದಕ್ಕದ ಹೋತನಂದೆ ಬೇಗ ಅಂಡೆಗೆ ಅರ್ಥ ಅವು ಅಂಡೆ ಜಾರ್ನ ಮುಂಗು ಸುಯ್ಪುನಾಗ ಅಂಡೆ ರಟ್ಟುಂಡು ಕೆಲವು ಸರ್ತಿ ಐಕ ಪಾಪ ನಾನು ಈ ಮೋಕೆಡು ಅವಲ ಉರ್ಕೊಂಡು ನರಕದ ಉರ್ಕೊಂಡು ಕರಪದ ಮಲ್ಪದಿನಂತ ನಾನು ದಕ್ಕದ ಒಬ್ಬನು ದಾಯ್ತಕ್ಕಂದ ಅಲ್ಲಿ ತೀತೀನಿ ಪಾಪ ಅಲ್ಲಿ ಜಾಗ್ರತೆ ಅಂತಾನೆ ಈ ಐಕಲ ತುಲ್ಲಾರ ನಮ್ಮಲು ಮಲ್ಲ ಲೆಕ್ಕ ಅಲ್ಲಿ ಅಂಚಿನ ಪೊಣ್ಣತ್ತವು ಅಲ್ಲಿ ಸದ್ಗುಣ ಅಂತೇರಿ ಅಲ್ಲಿ ಇನ್ನೂ ಒಲ್ಲ ಮದ್ಮೇಣ ನಿನ್ನ ಯೋಗವ ನೋಡು ಅವಳ ಈ ಒಂದು ನಿಮಿಷ ನಲ್ನಿ ಇನ್ನು ಲಾಸ್ಟ್ ನಿಕ್ಕೇನ ಮೋಕೆ ಉಂಡೆ ಜಪನ ಮೋಕೆ ಉಂಡೆ ಓಡಿ ಉಂಡು ಬನ್ ಏನು ಪಂತ ಮರ ಉಂಡು ಬನ್ನಂದು ಇದಾಯ್ ನಡುಕು ಬಾಯಿ ಬಡ್ಪ ನನ್ನ ಮೋಕೆ ಉಂಡ ಇಜ್ಜ ಬನ್ನು ಪನ್ ಹಿಂಗೆ ನೀ ಗಂಟ ಹೊಡಿತೆ ಅವೇ ಇಂಚಿನ ಬಗಲ್ದಲ್ಲಿ ನಮ್ಮ ಲೆಕ್ಕೊನಿ ಇಜ್ಜೆ ಮೋನ್ ಹಂಚಬಾರ್ದುಕೊಳ್ಳುಂಡ ಹಾಪುಂಡ ನಲ್ಲು ಪ್ರಶ್ನೆಗೆ ಕಡೆಗೆ ಕೊಂಚ ಯಾಕೆ ಮುಕ್ತಾಯ ಮಲ್ತದ ಒಂಜಿ ದಾದಾನ್ ಒಂಜಿ ಮಲ್ತದ ಪೋ ಯಾನ್ ದಾಯ್ತ ಮುಕ್ತ ಕೊರ್ಪಿನ ಶೇಖರ ಎಂಕ ಆಪು ಜಿಂದು ಇದೀ ಗಂಟೆ ಗಟ್ಲೆ ಪಾತ್ರ ಅನ್ಕೊಂಡ ಆಪುಂಡ ಒಂದು ಇಂಚಿನ ಇಪ್ಪತ್ತರ ಎಂಕ ಆಪು ಜಿಂದು ಎರಡ ಪಾತ್ರ ಫೋನ್ ದಾನೆ ಪೂಜ ನೇಮದಾನೆ ಚಂಡದಾನೆ ಬೊಟ್ಟುದಾನೆ ಈಗ ಬೇತ ವೇಲೆಜ್ಜ ಬಿ ಏರು ಪೊಲೀಸ ಎಂದ ಇದೀ ದಿನ ಪ್ರಶ್ನೆ ಏನೊಂದುಪ್ಪರೆ ಫೋನ್ ಮಲ್ತಿ ಬೆಟ್ಟಿಗೆ ಉಂಜಿರಿಂಗಿಡ್ ದಪ್ಪಡ್ಗೆ ಏನ ಕಾಲ್ ಸೆಂಟ್ರ ಉಂಜಿರಿಂಗಿಡ್ ದಪ್ಪರೆ ದಾಯ್ತಾನೆ ಎಂದೇಂಬಿ ಇಂಕೆಲ್ಲ ಏನ ಕಲಿಜರಿಂದ ಅತಿಗ ಮಾತಾಡ ಬರ್ಬುದಿಂದ ಎಂಗ್ಲ ಮಾತಾಡ ಬರ್ಬಿಡು ಎನ್ನ ಬಾಯಿ ಬರ್ತು ఇంకొంచెం మర్యాద ఇచ్చి శేఖర్ ఇంక బేజారాపుడు నలని నిన్న మోకే ఉండే జపన్ ఇత్త సైపోయాడు ఇత్త నిన్న పుదర తోడದ ಬರೆದಿದ್ದ ಸೈಪಾಡು ಬೇಜಾರಾపుడు ಒಂದೇ ಪಟ್ಟು ನಿಕ್ಕ ರಟ್ಟ ದೀನದಾನೆ ರವಿ ಇದಾಯ್ತ ಬಗಲ್ನೆ ಒಂಜಿ ಪೊಣ್ಣನ್ನು ಲವ್ ಮಾಡ್ತದೆ ಯಾನು ತೋಟದವರೆಟ್ಟು ಕುದರ್ದಿದ್ದು ಸೈಪೆಂದು ಈ ಸೈಯಾರ ನಿಕ್ಕ ದೇವರು ನಿನ್ನ ಈ ಕಪ್ಪುದ ಮೂರ್ತಿ ಸೃಷ್ಟಿ ಮಾಡ್ತಿದ್ದೀನಿ ಅಂದೆ ಒಂದು ಸೈಪೆನ್ ಪಣ್ ಪತ್ತ ಅಲ್ಲೇನು ಎನ್ನಗ ಇಟ್ಕೊಡ್ದು ಈ ಸೈಪಣ ಅನ್ಯಾನು ಸೈಪೆ ಅನ್ ಜೋತೋನೆ ಅನ್ ಜೋತು ಎಪ್ಪಲ ಬಲ್ಲಿ ಒಂಜಿ ಸುದಕ್ಕೆ ನೀನು ಬಕ್ಕ ನೀಂದರ ಕಲ್ಪೋಡು ಜುವೆತೋನೆ ನಕ್ಲೆ ಅನೌನ್ಸ್ ಮಲ್ಪರ ರವಿ ಸೀದಾ ಬೋದು ಸೈಪುನಿ ಸೈಯರನೇ ಕಾಪುಣ ಮರ ಎಡ್ಡೆಗ್ ಬಂಡಲ ಹಾಲು ಉಂಟು ನಿಕ್ಲೆಗ್ ದಾರಿನ ಬೈಕ್ ಪೆಟ್ರೋಲ್ ಮಾಡ್ದು ಬರ್ತೇನೆ ಮರ ಎಂಕ ಬರ್ಚಿತ್ತು ಚತ್ತುಂಬೆ ಶೇಖರ ಭಯಂಕರ ಬೇಜಾರ ಉಂಡು ಶೇಖರ ಎಂಕ ಬಾರಿ ಮಲ್ಲಿ ಕನ್ನೈತಿನ ಶೇಖರ ಏನು ನಲ್ಲಿನ ಮದ್ಮ್ಯಾವಡು ಮದ್ಮ್ಯಾ ತಂಜಿ ಪಸತ್ತು ಮಲ್ಲ ಮಾಲಿಗೆದ ಇಲ್ಲು ಕಟ್ಟೋಡು ಆ ಮಾಲಿಗೆದ ಕೊಡೀಟು ಕೊಡುತ್ತು ನಲ್ಲಿನ ಕುಲ್ಲಾವಡು ಒಂಜಿ ಕಾರ ದೆಪ್ಪೋಡು ಆ ಕಾರದ ಸೈಡ್ ಸೀಟ್ ನಲ್ಲಿನ ಕುಲ್ಲಾವಡು ಊರು ತಿರ್ಗೋಡು ಅಂತ ಆಸೆ ಇತ್ತು ಶೇಖರ ಕಣ ಕಟ್ಟೊಂದಿತ್ತೆ ಏನ ಕಣ ಊರ ಕನಕ್ ಕಾಪುಣ ಅಂದೆ ಅದಕ್ಕೆ ತೂಕೋರು ಕನಕ ಕನಕ ಆಪುಣ ಅವು ಆಪುಣ ಈ ಕೊಳಿಕೆದಿದೆ ಪಾತೇರ ಮರಿಗೆ ಬಕಡಾಯ್ತಾ